ಎಂಕಲ್ಲ ಗೈಟ್ ಮಲ್ಪೊಂದು ಬೈದ ಪನ್ಪಿನ ಮಾಯಗು ಮಾತ್ರ ಗೋಚಾರ. ಅದೇ ಇರುವಾಯ ದೇವರ ಸ್ಥಳದ್ದು ಬತ್ತೊಂದು ದುಗ್ಗಣ್ಣ ಕಾವೇರ್ನ ಬೆರಿ ಬತ್ತೊಂದು ಬತ್ತಿಚ್ಚಿತ್ತೀನಿ ಮಾಯ ಯಾನು. ದುಗ್ಗಣ್ಣ ಕಾವೇರ್ನ ಬೆರಿ ಬತ್ತೊಂದು ಬತ್ತದ ತಂಗಾರದ ಬರ್ಕಿಗೆ ಬರತ್ತ ಕಾರ್ದು ಕುಷ್ಟವರಿಚ್ಚಿತ್ತೀನಿ ಮಾಯ ಅತ್ತೆ. ಅಕ್ಕಲೊಡು ನಿಕಲಿ ಅಕ್ಕಲ್ಲ ಕೈಟ್ ಮಲ್ಪೊಂಬ ಇಚ್ಚಿತ್ತಿನ ಕಟ್ಲೆಯನ್ನ ಬಂಗಾರದ ಬರ್ಕೆನೆ ಯಾವೊಂದು ದೇರಿಂಜದ ಗಿರಿಬೋಡು ಪನ್ಪೋಂಡೆ, ದೇರಿಂಜದ ಗಿರಿಬೋಡು ಪನ್ಪೋಂದು 5 ದಿನದ ಉತ್ಸವ ಬೋಡು ಪನ್ಪೋಂಡೆ, ಏರಿಕೋಡಿ ಪನ್ಪಿನ ಒಯ್ಪಿ ಬಂಡಿ ಪನ್ಪ 5 ದಿನದ ಉತ್ಸವ ಮಲ್ಪೊಂಬ ತಿಚ್ಚಿತ್ತಿನ ಮಾಯತ್ತೆ. ನಿಗಲಿರಕ್ಕೆಲ್ಲ ಕಟ್ಟಿ ಸರ್ವ ಕಟ್ಟೆಲ್ಲ ಮಲ್ಪೋದು ಬೈದಿಚ್ಚಿತ್ತಿನ ಮಾಯ ಯಾನೆ. ಕರಿಕಾಲಡು ನಿಗಲ ಕಟ್ಟಿ ಸರ್ವ ಕಟ್ಟೆಲ್ಲ ಮಲ್ಪೋದು ಮತ್ತಿಚ್ಚಿತ್ತಿನ ಮಾಯತ್ತೆ. ಕರಿಕಾಲಡು ಎನ್ನ ಎರಿಚಿದ ಗಿಡ 5 ದಿನದ ಉತ್ಸವ ಜಂದು ಮಲ್ಪ ಒಂದು ಘಟ್ಟದ ಬರಿಡ್ತು ಸಮುದ್ರದ ಬರಿಡ್ತು ನಾಲ್ ರಾಜ್ಯದ ಭಕ್ತರಿಂದ ಒಂದು ವಿಷಯ ಅಮೂರ್ತ ಮಲ್ತು ಕೊರಿಚಿತ್ತಿನ ಮಾಯ ಯಾನೆ. ಅವೇ ಪ್ರಕೋಡಿ ಈ ಕಾಲುಡಿ ಎನ್ನ ಪ್ರಥಮ ವೈಡ ವಿನಾಯಕ ಚತುರ್ಥಿದ ದಿನಮಾನತ್ತಾನೆ. ತಂಗಾಡದ ಬರ್ಕೇಳಿದ ಜನಬಾಲ್ ಭಂಡಾರು ಅಮೂರ್ತ ಕಲ್ಗಡೆ ಜಪಡ ಒಂದು ದೇರಿಂಜಿದ ಕಿರೀಟ ಅಮೂರ್ತ ಕಲ್ಗಡೆ ಕೆರ್ತೊಂದು ಅಮೂರ್ತ ಕತ್ತಿನ ಚೌತಿ ಬರ್ಬುಡಿ ಅನ್ನು ಮಲ್ತೊಂದು ಮತ್ತಿಲ ಕಾಂಡು. ಅವೇ ಪ್ರಕಾರ ದೇರಿಂಜಿದ ಕಿರೀಟ ತೀರು ಕೊರಿಚಿತ್ತಿನ ದಿನಮಾನ ಎಂಗ್ಲೆಗೆ ನಿತಾತಿದ್ದ ಒಳ್ಳೆಯ ಸತ್ತ ಕಟ್ಟೆ ತಲ್ಪ ಗಡುಪಾಡು ಜಾಗಡ ದೇಮಾಬಲಿ ಹೊಸ ಬುದ್ಧಾರ್ಧ ಬಿಚ್ಚಿದ ನೇಮ ಪಲ್ಪಿನ. ಅದೇ ಅವೇ ಪ್ರಕೋಡಿ ಇರಿತಾತಿದ್ರು ತಂಗಾರದ ಬರ್ಕಿರ್ದ ಎಂಗೆಲ್ಲ ಬಾಲ್ ಭಂಡಾರ ಅಮೂರ್ತ ಕಲ್ಗಡೆ ಜಪಡ ಒಂದು ಯಾನು ಮದುವೆ ಒಂದು ನಿಕ್ಲೆನ ದಿಬ್ಬಾಳ ಮಲ್ಪೋದು ಅಲೆ ಬಿಡ್ತಿಡು ಬತ್ತೊಂಡೆ ಅಲೆ ಬಿಡ್ತಿಡು ಬತ್ತದ ಎನ್ನ ಒಳ್ಳೆ ಅನ್ಸತೆ ಕಟ್ಟೆ ತಲ್ಪ ಎನ್ನ ಗಡುಪಾಡು ಜಾಗಡ ಅಮೂರ್ತ ಕಲ್ಗಡೆ ಕೆರ್ತೊಂಡೆ ಅಮೂರ್ತ ಕಲ್ಗಡೆ ಕೆರ್ತೊಂದು ಒರುವಾಡಿಯಾನ ಗಂಗಾ ದಚ್ಚಿನ ಮಕ್ಕಳಾಟಿಗಳ ಮೊಟ್ಟ ಮಾಸಡ ತೀರ್ಮಾನ ಕೊರು ಮತ್ತಿಚ್ಚಿತ್ತಿನಿ ಮಾಯ ಯಾನು. ಇರುವಾಡಿಯಾನ ಪತ್ತಿ ಮಾಡಿಟ್ಟಿಡು ಬತ್ತೊಂದು ಮಂಡಲದ ಸುತ್ತಲು ಕರ್ತೊಂದು ಹೊರಸಾರಿ ಬೋದು ಮತ್ತಿಚ್ಚಿತ್ತಿನ ಬೊಟ್ಟು ಉಡುಪೆರೆ ಓದು ಮತ್ತಿಚ್ಚಿತ್ತಿನ ಬರ್ತು ಮತ್ತೆ ಉಚ್ಚಿಚ್ಚಿತ್ತಿನಗಳಿಗೆ ಹೆಚ್ಚು ವಿಷಬಾದಿತ್ತು ಅಮೂರ್ತ ಕೈ ಕುಡಿದು ಪೋವೆ ಮಿತ್ತು ತುಂಡ ತಿರ್ತು ನಂಗೆ ದಿಕ್ಕದು ಪೋವೆ ತಿರ್ತು ತುಂಡ ಮಿತ್ತು ಕೊಲ್ಪು ದಿಕ್ಕದು ಪೋವೆ ಉಡುಪೆರೆ. ಓ ಮಾಮಲ್ಲ ಧರ್ಮದ ಮಾಯಾಶಕ್ತಿ ಈ ಮಣ್ಣು ಬಟ್ಟ ಪವಿತ್ರವಾದ ಈ ಸ್ಥಳ ಒರಿವುಲ್ಲಾಯ ಧರ್ಮದೇವ ಬತ್ತು ಗೋರದೇಶದ ಉಲ್ಲಾಯನ ಚಿತ್ತ ಕೋಟೆ ಮಾಯ ಸ್ಥಳದ ಗೋಲಕಾಯಿ ಚಿತ್ತ ಈ ಪವಿತ್ರವಾದ ಸ್ಥಳದ ಸುರುತ್ತ ನೇಮ ಬಂದಿತ್ತು ಕಟ್ಟ ಆ ಪ್ರಕಾರ ಪುರಾಣಿಗಳು ಚೌತಿ ಪ್ರಕಾರ ಇಂಥ ದಿನ ಈ ದಿನಮಾನ ಶುಭ ಮುಹೂರ್ತ ಮಂಗಳವಾರ ಕನ್ಯಾಮಾಸ ಪ್ರಾರಂಭ ನಡುರಾತ್ರಿದ ಸಮಯ ಇಂಥ ಶುಭ ದಿನೋಟು ಬರುವಾರ ಅಗ್ನಿಕೇರಿ ಗೊಬ್ಬೊಂಡ ಇರುವಾರ ಭಗವಾನಿಸಿ ಬತ್ತೊಂಡ ಪ್ರತಿಮೂರು ಪದ್ನಾಲ್ಕು ಗಿಂಜೊಂಡ ದೇವರಾಮಶ್ರೀ ಬತ್ತೊಂದು ಐವೇರು ಬತ್ತಟ್ಟಾರು ಮಂಡಲ ಸುತ್ತ ಬಲಿಂಕರ್ಪಾದು ಮತ್ಸಾರಿಬೋದು ಗಂಡಗನಕಲಿ ಆಹುತಿ ಕೊಡ್ದು ಶಾಂತಿಯನ್ನು ಪನ್ಪಾದು ಉಲ್ಲಾಸ ಮತ್ತು ಉಂತಿ ಕೊಟ್ಟು ಈ ಶುಭ ಮುಹೂರ್ತದಿಂದ ಮಾಯಸ್ಥಾನ ಪವಿತ್ರವಾಗಿ ಈ ಮಣ್ಣಡು ಅಂಚಿನ ವಿಷಗಳಿಗೆ ಬಾಧಿಪರ ಪರಮಾತ್ಮ ಬಿಡಯರು ಕಾಲದ ಪಾಠ ಕಾಲಗಳಿಗೆ ವಿಷರ್ತನ ತಟಬಾರಾದ ಕೊರಲ ಅಮೃತಗಳಿಗೆ ಕೈಗೂಡವಲ್ಲ ಉಲ್ಲಾಲ್ ಚಿತ್ತನ್ ತೆರಿಪಾವಲ್ಲ ಕೃಷ್ಣದೇವರ ನಿರೂಪನ್ ಪಡೆಯಲ್ಲ ಗುರಿಯುಲ್ಲಾಯನ ಭೇಟಿಯಾವಲ್ಲ ಐವೇರು ಬತ್ತಟ್ಟಾದು ಈ ರಾಜ್ಯ ಸೇಟ್ ಗುರಿ ಚಿತ್ತಿ ಹೊಸ ಬುದ್ಧದ ಈ ಸ್ವೀಕಾರವಂತಲ್ಲ ವಜ್ರದ ಕಂಬವು ಕನ್ಯದ ಮುತ್ತದ ಕನ್ಯದ ಕರುಣನ್ನು ಕಟ್ಟಾವಂದು ಹೊಸ ಬುದ್ಧರ ನಿಗಲು ಉಂಡಿದ ಕಣೆ ಈ ರಾಜ್ಯದ ಹೊಸ ಬುದ್ಧರ ಉಂಪಾವಂದು ಪಾನಿಯಾಗಲಿ ಕಡೆ ಉಂಡಿಗ ಮಾಯದ ಬೇಲಿಪಾಡ ದಕ್ಷಿಣ ಮತ್ತು ಕಾಪಾಡಲ ಅನುಗ್ರಹ ಮಂದಲ ಅವಡೆ ಹೆಡ್ಡ ಮತಿ ಪೆಡ್ಡ ಮತಿ ಪೊಡುಪೆರೆ ಸತ್ತದ ಮಣ್ಣೆಡುತ್ತಾರೆ ಸತ್ತದ ವಾಗ್ದಾನಲು ಮತಿ ತೊಂದಲ್ಲರೆ ಸ್ವಾಮಿ ಕೊಡಮಂದಾಯ ಯವ ಕಾಲೋಡು ಈ ಕಟ್ಲೆನಿ ಎಂಗಲ್ಲ ಗೈಟ್ ಮಲ್ಪೊಂದು ಬೈದ ಬಂದ್ಬಿಡಿ ಮಾನವರಿಗೆ ಮದಿಪರ ಅಸಾಧ್ಯ. ಯವ ರಾಣಿ ಕಾಲೋಡಿ ಕೋರಿ ದಚ್ಚಿ ವಾರಿ ದಚ್ಚಿಡ್ದಿಗಳಿರುವ ಸತ್ಯಲು ಬಳ್ಳ ಸತ್ತ ಕಟ್ಟದ ಬತ್ತದ ಬಣ ಊರ್ದರ ಬಂದ್ಬಿಡಿ ಮಾನವರ ಸತ್ಯ ಎಂಗ್ಲೆ ಮಾನಿ ಪೂರ್ತರು ಮದಿಪರದೆ ಸರ್ವ ಕಟ್ಟಲ್ಲ ಕರಿಕಾಲೋಡು ಮಲ್ಪೊಂದು ಬೈದಿಚ್ಚಿದ್ದೀನಿ ಮಾಯಾಯಿ. ಈ ಕಾಲದ ನಿಕ್ಕೆ ಪ್ರಥಮ ವಾಯನವ ವಿನಾಯಕ ಚತುರ್ಥಿದ ದಿನಮಾನತ್ತಾನೆ ಚೌತಿ ಬರಬ ದೇರಿಂಜಿದ ಗಿರಿಟ ಕೋರಿಂಚಿ ದಿನಮಾನ ಪ್ರಕಾರಡು ಇಂತಾತದಿರಡು ತಾಂಗಾರದ ಬರ್ಕಡೆ ನಿನ್ನ ಬಾಲ್ವಂಡಾರನು ಅಮೂರ್ತ ಗಲ್ಗಡೆ ಜಬಡ ಮತ್ತಿಚ್ಚಿ ದಿನ ಬರ್ತು ಈ ಅಮೂರ್ತ ಜಲಗಡೆ ಜಬಡ ಬರ್ತದೆ ಅಮೂರ್ತ ಗಲ್ಗಡೆ ಕೆತ್ತೊಂದು ನಿನ್ನ ಆವರ್ತ ಕಟ್ಟಿನ ಸರ್ವ ಕಟ್ಟಲ್ಲ ನಿನ್ನ ಬಳ್ಳ ಸತ್ತ ಕಟ್ಟದ ಅಡಿಟ್ಟು ಬಲ್ ಪಂಚಿತ್ರ ಬಲಿ ನಿನ್ನ ಅವೇ ಪ್ರಕೋಡು ಈ ಪೊರ್ತುಡು ಒರ್ವಾಡಿ ಕಕ್ಕಾದಿಚ್ಚಿನ ಮಕ್ಕಳಾಟಿಗೆ ಒಟ್ಟ ತೀರ್ಮಾನ ಕೊರ ಮತ್ತಿಚ್ಚಿತ್ತಿನ ಮಾಯೈ. ಇರುವಾಡಿ ಪತ್ತಿ ಮಾಡಿಚ್ಚಿಡು ಬತ್ತೊಂದು ಮಂಡಲದ ಸುತ್ತು ಕರ್ತೊಂದು ಹೊರಸಾರಿ ಬೋದು ಮತ್ತಿಚ್ಚಿತ್ತಿನ ಪೊರ್ತು ರಾಜ್ಯದ ಕರಡು ಬತ್ತು ಉಂತು ದಿತ್ತು ನೂಲು ಸಂಸಾರ ವಿಷನಾಮೃತನ ಪಾಂಡಡ ಎಂಗ್ಲಿಗೆ ಮದಿಪರ ಅಸಾಧ್ಯ ಎಂಗಲ ಹಿರಿಯನ್ನ ಕುಲ ಮದಿತ್ತು ಕೊರ್ತು ಜೇರೆ ವಿಷನಾಮೃತನ ಬಂದಿರ ಸ್ವಾಮಿಗಳ ನಿನ್ನ ಮಾಯುಗುಲ ಮಾತ್ರ ಚಿತ್ತ ಬರ್ಪುಣ ಮದಿಪತ್ತೆ ಭಯ ಮಲ್ಪನು ಕೊಡ್ತಿ ಒರ್ತಿ ಉಳ್ಳ ದಿನ ಮಾತ್ಮ ಮಲ್ಲ ಕೃಷ್ಣ ದೇವರನ್ನ ನೆನಪೊಡ್ದು ಉಳ್ಳಾಯನ ಅಪ್ಪ ನೆರ್ದೆಂಗಲಯ್ಯ ಸತ್ತೆಲ್ಲ ಕಲಾಕಾಣಿ ಕೊಡ್ದು ಈ ಪೊರ್ತುಡು ಯಾರು ಮನಸಾರಿ ಬೋದು ಮತ್ತು ಚಿತ್ರ ಕೊಡ್ತು ರಾಜ್ಯದ ಗಲಾಟೆ ಒಂದು ಚಿತ್ರಗಳಿಗೆ ವಿಷಬಾಧಿತನ ತಟ್ಟಬಾರದು ಅಮೂರ್ತನ ಕೈ ಕೊಡೋದು ಆಪಿಚಿತ್ತು ಕಟ್ಟನಿಗೆಲ್ಲ ಕಟ್ಟಿ ಬಂದು ನಡ್ಬೋದು.